ನಮಸ್ಕಾರ ಫ್ರೆಂಡ್ಸ್, ಇನಿ ನಮ್ಮ ಕುಡ್ಲದ ಶೈಲಿಡು ರುಚಿಯಾದುಪ್ಪುನಂಚಿನ ನುಪ್ಪುದೊಟ್ಟುಗು ಉನ್ನರೆ ಭಾರಿ ಶೋಕಾಪಿನಂಚಿನ ತುರೆತ ಗಸಿನ ಮಲ್ಪುನೆಂಚ ಅಂತೂಕ ಬಲೆ ಸುರೂಟು ತುರೆತ ಸೂಲಿದೆಪ್ಪುಗ ಸೂಲಿ ದೆತದಿತ್ತಿನಂಚಿನ ತುರೆನ ಎಡಮ ಭಾಗದಲ್ಕ ಮಲ್ತದು ಮೂರುಗ ತುರೆಕ್ ತೊಗರಿಬೇಳೆ ಪಾಡ್ದು ಗಸಿ ಮಲ್ತಂಡ ಭಾರಿ ಎಡ್ಡೆ ರುಚಿ ಬರ್ಕೊಂಡು ಐಕ್ ಸುರುಟು ತೊಗರಿನ ಬೆಯ್ಯರೆ ದೀಕ ಬಿಸಲೆಗ್ ಒಂಜಿ ಅರ್ಧ ಕಪ್ಪುದಾತು ತೊಗರಿನ ಪಾಡ್ದು ನೀರಿಡು ದಿಕ್ಕಗ ಒಂದಕ್ಕೆ ಒಂಜಿ 2 ಲೋಟದಾತು ನೀರು ಪಾಡ್ದು ಗ್ಯಾಸ್ ಇಡ್ದೀಕ ಒಂಜಿ 4 ಕಿನ್ಯ ಟೊಮೆಟೊ ಒಂಜಿ ಮಲ್ಲ ನೀರುಳ್ಳಿನ ಮೂರ್ದು ದೀಕ ನಮ್ಮ ತೊಗರಿ ಬೇಯೊಂದುಪ್ಪುನಗ ಮಸಾಲೋಗು ರೆಡಿ ಮಲ್ತೊನ್ಗ ಮಸಾಲೋಗು ಒಂಜರೆ ಗಡಿ ತಾರಾಯಿ ರಡ್ಡು ಪೊತುದೀತಿನಂಚಿನ ಗುಂಡು ಮುಂಚಿ ಆಜೇಲು ಪೊತುದೀತಿನಂಚಿನ ಬ್ಯಾಡ್ಗಿ ಮುಂಚಿ ಮೂಜಿ ಕಿನ್ಯ ಚಮಚ ಪೊದ್ದಿನ ಕೊತ್ತಂಬರಿ ಒಂಜಿ ಕಿನ್ಯ ಚಮಚ ಪೊದ್ದಿನ ಜೀರಿಗೆ ಐನಾಜಿ ಬೆಳ್ಳುಳ್ಳಿ ಅರಿ ಒಂಜಿ ನೀರುಳ್ಳಿ ಕಟ್ ಮಲ್ದಿನ ಅರ್ಧ ಕಿನ್ಯ ಚಮಚ ಮಂಜೊಲು ಈ ಸಾಮಾನ್ಲೇನು ಪೂರ ಪಾಡ್ದು ಒಂಜಿ ಲೋಟ ನೀರು ಪಾಡ್ದು ಕಡೆರೆಗೆ ಬೋಡಾಂಡ ಏತ್ ಬೋಡಾತು ನೀರು ಪಾಡೋನಲ್ಲಿ ಇತ್ತೆ ನಮ್ಮ ಮಸಾಲ ರೆಡಿ ಆತಂಡು ತೊಗರಿ ಒಂಜಿ ಮುಕ್ಕಾಲು ಬೆಯ್ಯೊಂದು ಬನ್ನಗ ಒಂದಕ್ಕೆ ತುರೇನ ನೀರಿಡುವರ ದೆಕ್ಕದು ಪಾಡ್ಗ ತುರೆ ತೊಟ್ಟು 3 ದೀತಿನ ನೀರುಳ್ಳಿಲ ಟೊಮೆಟೊಲ ಪಾಡ್ಗ ಉಂದಕ್ಕೆ ಯಾನು ಒಂಜಿ 2 ಟೀ ಸ್ಪೂನ್ ದಾತು ಉಪ್ಪು ಪಾಡೊಂದುಲ್ಲ ಬೋಡಾಂಡ ಒಂದಕ್ಕೆ ಒಂಚೂರು ನೀರು ಸೇರ್ಸಾವನಲ್ಲಿ ಅಂಡ ತುರೆ ನೀರು ಹಾಪಿನ ಹಿಡ್ದಸ್ರ ಅದು ಜಾಸ್ತಿ ನೀರು ಬೊಡ್ಚಿ ಇತ್ತೆ ತುರೆ ಬೇಯ್ದುಂಡು ಒಂದಕ್ಕೆ ಮಸಾಲ ಪಾಡ್ಗ ಉಂದು ಒಂಜಿ ಶೋಕು ಕೊದಿ ಬೆರಡು ನಮ್ಮ ಮಸಾಲ ಕೊದಿಂಡು ಒಂದಕ್ಕೆ ಒಂಜಿ ಒಗ್ಗರಣೆ ದೀಕ ಒಗ್ಗರಣೆಗೆ ಒಂಜಿ ಮಲ್ಲ ಚಮಚದಾತು ತಾರಾಯ್ದೆಣ್ಣೆನ ದೆತೊನ್ಗ ಅವು ಒಂತ ಬೆಚ್ಚಾನಗ ಐಕೆ ಒಂಜಿ ಕಿನ್ಯ ಚಮಚದಾತು ಸಾಸಿಮಿ ಐನಾಜಿ ಸೂಲಿದೆತ್ತದು ಗುದ್ದು ದೀತಿನಂಚಿನ ಬೆಳ್ಳುಳ್ಳಿ ಅರಿ ಅಂಚೆನೆ ಒಂಜಿ 10 ಬೇವದಿರೆ ಪಾಡ್ದು ಕಾಯಾಗ ಬೆಳ್ಳುಳ್ಳಿ ಕಾಯಿಂಡು ಉಂದೇನು ನಮ್ಮ ಕೊಲ್ದದಿನ ಕೈಪುದ ಬಿಸಿಲಿಗೆ ಪಾಡ್ಗ
ಇತ್ತೆ ನಮ್ಮ ತೊಗರಿಬೇಳೆ ಪಾಡ್ದಿನಂಚಿನ ರುಚಿಯಾದುಪ್ಪುನ ತೊರೆತಗಸಿ ರೆಡಿ. ರೆಸಿಪಿ ಇಷ್ಟ ಅಂಡ ವಿಡಿಯೋನು ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಅಂಚೆನೆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಬಾಯ್.